ಪರ್ದೆದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಬದುಕೆ ದಂಕದ ಪರ್ದೆದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಕುರ್ತ ಸಂಬಂಧುಡು ಸಾರ ಜನಗುಲು ಒರುನು ಪಗಪುವೆರೆ ಯಾನೆಯನ್ನು ನಂಬಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗೊಪ್ಪುನ ಒಂದು ನಾಟಕ ಬಲೆ ಬುಲಿಪಾಲೆ ಒಂದು ನಮ್ಮ ಟಿವಿದ ಒಂಜಿ ಕನತ್ತ ಲೇಸು ಕಟದಿನ ಕನ್ನಡದಲ ಎಡ್ಡೆ ರೀತಿಡ್ ಮೊಡೆದು ಕೊಡ್ತಾರೆ ನಿಕುಲು ಕಲಾವಿದರು ಕಲಾ ಅಭಿಮಾನಿಲು ಐಕತ್ರ ಮಲ್ಲ ಒಂಜಿ ಸೊಲ್ಮೆನ ನಿಕಲಿಗೆ ಸುರುಕಾದ ಸಂದ ಒಂದು ಇನ್ನಿತ್ತ ಆಕೇರಿದ ಸುತ್ತದ ನಿಕಲ ಚಾತುರ್ಪುಲ ಮುಗಿಲೆಕಾಂಡು ಇತ್ತ ಇನಾಮು ಎರೆಗೆ ಬಂದು ತೂಪಿನ ಚಿತ್ತನ ತೆರಿವಿನ ಚಿತ್ತನ ಪೊರ್ತು ಇನಾಮ್ ಪಟ್ಟುನ ಲೇಸಿ ಆಯ್ನಾತು ಚುಟುಕುಡು ಮಲ್ಪ ಈ ಪೊರ್ತುಡು ಯಾನು ಈ ವೇದಿಕೆಗೆ ತೊಂದಲೆ ನಮ್ಮ ಟಿವಿದ ಗುರುಕಾರ್ಲನ ಚಿತ್ತನ ಡಾಕ್ಟರ್ ಶಿವಶರಣ್ ಶೆಟ್ಟಿ ಅಂಚನೆ ಈ ಒಂಜಿ ಲೇಸಿಡ್ ತುಳುನಾಡದ ಪೆರ್ಮೆದ ಕಲಾವಿದರನ್ನ ಅಕಲ ದುನ್ನ ಬಣ್ಣ ಏತು ಚಾತುರ್ಪುದ ಲಕ್ಕೆ ಏತು ಪನ್ಪಿನೇನು ಲತ್ತದು ಅಜತ್ತದು ತೂಂಕುದು ತೀರ್ಪು ಕೊಡ್ತೀನಿ ಚಿತ್ತಿನ ರಡ್ಡು ತುಳುನಾಡದ ಪೆರ್ಮೆದ ಕಲಾವಿದರು ನಿರ್ದೇಶಕರಕುಲು ಲಯನ್ ದೇವದಾಸ್ ಕಾಪಿ ಕಾಡ್ರು ಅಂಚನೆ ವಿಜಯ್ ಕುಮಾರ್ ಕೊಡಿಯಲ್ಬೆಲ್ ಅಕಲ್ ರಡ್ಜನಲ್ನ ಈ ವೇದಿಕೆಗೆ ಎದುಕೊನೊಂದಿಲ್ಲ ಅಂಚನೆ ಈ ಒಂಜಿ ಇಡೀ ಲೇಸದ ನಿರೂಪಣೆನು ಸಭೆ ಸುದ್ದಾರ್ಕೆನು ಬಾರಿ ಪೊರ್ಲ ರೀತಿಯ ಮಲ್ದಿನ ಚಿತ್ತಿನ ಅಂತಾರಾಷ್ಟ್ರೀಯ ಮಟ್ಟಡು ನಮ್ಮ ತುಳುನಾಡದ ಪೆರ್ಮೇನು ಜಾದುದ ಕಲಟ್ಟು ಮೆಂಚಾದಿನ ಚಿತ್ತಿನ ಗಲ್ಕಾದಿನ ಚಿತ್ತಿನ ಕುದ್ರೋಳಿ ಗಣೇಶ್ ಆರ್ಲ ವೇದಿಕೆ ಬರುವಂತ ಕೆಲವೊಂದಿಲ್ಲ ಮೊಕಲ ಒಟ್ಟುಗು ನಮ್ಮ ಟಿವಿದ ಒಂಜಿ ಪೆರ್ಮೆದ ಲೇಸು ಬಲೆ ತೆಲಿಪಾಲೆ ಈ ಕುಸಾಲ್ದ ಪಂಥದ ಇನಾಮುಗೆಂದು ದಿನ ಚಿತ್ತಿನ ರಡ್ಡೆ ಪೆರ್ಮೆದ ಕಲಾ ಸಾಧಕರನ್ನ ಒಟ್ಟುಗುಲೇರು ಪ್ರಸನ್ನ ಶೆಟ್ಟಿ ಬೈಲೂರು ಅಂಚನೆ ಸಂದೀಪ್ ಶೆಟ್ಟಿ ಮಾಣಿಬೆಟ್ಟು ಮೊಕಲ ವೇದಿಕೆ ಬರುವಂತ ಕೆಲವೊಂದಿಲ್ಲ ಸುರುಕು ತೀರ್ಪು ಕೊರ್ತಿನ ಕಲೆಗೆ ನಮ್ಮ ರಡ್ಡು ಜನ ತೀರ್ಪುಗಾರರಿಗೆ ಈ ನೆಂಪು ಏಪಲ ಸಬಿ ನೆಂಪಾದ ಉರಿಯೋಡು ಬಂದು ನೆಂಪುದ ಕಾಣಿಕೆಯನ್ನು ಡಾಕ್ಟರ್ ಶಿವಶರಣ್ ಶೆಟ್ಟಿ ಕೊರಡು ಬಂದು ಕೆನೊಂದಲ್ಲ ಅಂಚನೆ ಸಭೆ ಸುಧಾರಿಕೆ ಮಲ್ದಿನ ಚಿತ್ತನ ಕುದ್ರೋಳಿ ಗಣೇಶ್ ಮೂಜಿ ಜನಕಲ ಆ ನೆಂಪುದ ಕಾಣಿಕೆಯನ್ನು ಕೊರಡು ಈ ಒಂಜಿ ಒಂದು ನಾಟಕ ಬಲೆ ಬುಲಿಪಾಲೆ ಈ ಪಂಥದ ಅಕೇರಿದ ಸುತ್ತುಡು ಪದಿರಾಡು ಕೂಟದ ಕುಲು ಚಾತುರ್ಪನ ಮೆರೆಪಾದಿರು ಇನಾಮು ತಿಕ್ಕುನು ಮೂಜಿ ಜನಕ್ಕೆ ಮಾತ್ರ ಆಂಡ ನೆಂಪುದ ಕಾಣಿಕೆ ಪದಿರಾಡು ಕೂಟದ ಕಲೆಗಳ ತಿಕ್ಕುನು ಯಾಕಂದ್ರೆ ಸುರುಕು ಮಾತಿರ್ಲ ಆ ಕೂಟದ ಒರಿ ಎರಡಲ ಬತ್ತದು ಈ ನೆಂಪುದ ಕಾಣಿಕೆ ಸ್ವೀಕಾರ ಮಲ್ಪಡುವಂದು ಕೆನ್ನೋದಿಲ್ಲ ఉడలిడి గుములుండు బేనే ఎదురుడు తెలిపుండు మోనే ఉడలిడి గుములుండు బేనే బదికిదా బీసా తిన కుంజి ఏసా ఉట్టు సావుద నడుటు దేవేరి గుప్పున ఉందు నాటక ఉందు నాటక ఉందు నాటక ಪರ್ದೆದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಬದುಕೆ ದಂಕದ ಪರ್ದೆದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಕುರ್ತ ಸಂಬಂಧುಡು ಸಾರ ಜನಗುಲು ಒರುನು ಪಗಪುವೆರೆ ಯಾನೆಯನ್ನು ನಂಬಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗೊಪ್ಪುನ ಇನಾಮು ಕೊರ್ಪಿನ ಬಹುಶಃ ತೀರ್ಪುಗಾರ ರಡ್ಡು ಪಾತ್ರ ಬೇಕೋರ ಇತ್ತ ತೀರ್ಪುಗಾರರತ್ತು ಒಂಜಿ ಲೆಕ್ಕಡು ಅಪರಾಧಿಲೊಂದು ಆಪಣೊಂದು ಆತ ಜನಿಗೆ ಬಟ್ ಪೂರೆಲ್ಲ ಎಡ್ಡೆ ಮಲ್ದೇರು ಆಡ ಎಂಕಲೆಗೆ ಒಂಜಿ
ಸಂಕಷ್ಟದ ಒಂದು ಎಂಜಿನ ಉಂಟ ಮೂಜೆ ಜನನ ಆಯ್ಕೆ ಮಲ್ಪರೆ ಎಂಕ್ಲೆ ಕೊಡ್ತಾರೆ. ಮೂಜಿ ಜನನ ಆಯ್ಕೆ ಮಲ್ದ ಒಂಜಿ ರಡ್ಡು ಮೂಜಿ ಟೀಮ್ದ ಟಫ್ ಫೈಟ್ ಇತ್ತಂಡ ಅಂಡ ಕೆಲವೊಂಜಿ ಮಾನದಂಡೋಡು ಸರಿಯಾಯಿನ ತೀರ್ಪು ಕೊಡ್ತಾ ಓವೇ ರೀತಿಡು ಪಾರದರ್ಶಕತೆಡು ತೀರ್ಪು ಕೊಡ್ತಾ ಪಂದು ಎಂಕಲ್ನ ಅಭಿಪ್ರಾಯ ಉಂಡು. ಸರಿಯಾಯಿನ ತೀರ್ಪು ಕೊಡ್ತಾ ಇನಾಮು ಗೆಂದಿನಕುಲ್ಲ ಇನಾಮು ಗೆತ್ತನೊಂದೆ ಸ್ಪರ್ಧೆ ಮಲ್ದಿನಕುಲ್ಲ ಎಂಕ್ಲೆ ಪೂರೆಲ್ಲ ಈಕ್ವಲ್ ಆದುಲ್ಲೇರು ಅಂಡ ಈ ಕಾರ್ಯಕ್ರಮ ರಂಗಭೂಮಿಗೆ ಆವಡು ಸಿನಿಮಾ ರಂಗಗೆ ಆವಡು ಮಲ್ಲ ಲಾಭ ಆವಡು ನಮ್ಮ ಟಿ ವಿ ಇಂಚಿನ ಕಾರ್ಯಕ್ರಮ ನಿರಂತರವಾದ ಮಲ್ತೊಂದು ಪಡೆದು ಈ ಸಂದರ್ಭ ಪಂಡ್ರೆ ಬೈಕು ನಮಸ್ಕಾರ. ಸುರುಕಾದ ನೆಟ್ಟು ಪಾರ್ಟಿಸಿಪೇಟ್ ಮಾಡ್ತೀರ ಮಾತ್ರ ಕಲಾವಿದರಿಗೆ ತುಳುನಾಡದ ಪ್ರತಿಯೊಂದು ಕಲಾವಿದರಿಗೆಲ್ಲ ಯಾನು ಅಭಿನಂದನೆ ಬಂದ್ವಿ. ಭಾರಿ ಸ್ಫೂರ್ತಿ ಇದೆ ತೊಂದು ನಮ್ಮ ಟಿ ವಿದ ಈ ಕಾರ್ಯಕ್ರಮನು ಪೋಡು ಎಂಕಲ್ನ ಪ್ರತಿಭೆನು ಅವಳು ತೋಜಾಡು ಬಂದು ಭಾರಿ ಸ್ಫೂರ್ತಿಡು ಪೊರ್ತುಗು ಟೈಮು ಸರಿಯಾದ ಬರ್ತದೆ ಮೂಲ ಅಭಿನಯ ಮಲ್ದಿನ ಪ್ರತಿಯೊಂದು ಕಲಾವಿದರಿಗೆಲ್ಲ ಸೊಲ್ಮೇಲು ಏರ್ಲ ನೆಟ್ಟು ಸೋತೇರು ಗೆಂದೇರು ಬಂದು ಎಣ್ಣೆ ಬಿಡ್ಸಿ ಎಂಕಲು ಸೋತದೇ ಮಿತ್ತು ಕಲಾವಿದೆ ಆತೀನಿ ಅಂಚಾದ ಪುನಃ ಒಂದು ಪೂರ ಒಂಜಿ ಸ್ಪರ್ಧೆ ಎನ್ನೊಚ್ಚಿಂದು ಎಂಕಲು ಒಂಜಿ ಎಂಕಲ್ನ ಕಲೆನು ತೋಚ್ಪಾಯರೆ ಒಂಜಿ ವೇದಿಕೆ ಅಂದು ಎನ್ನಲೆ ಮಾತೆರ್ಲಡ್ಡೆ ಮಲ್ದೇರು ಆಂಡ ಆಯ್ಕೆ ಮಾತ್ರ ಮೂಜಿ ಅವು ಮಲ್ಲ ಒಂಜಿ ಬಂಗದ ಬೇಲೆ ಬಂಡು ಅವು ಆಯ್ಕೆ ಮೂಜಿ ಪ್ರತಿ ಒಂಜಿ ತಂಡಲ ಟಫ್ ಫೈಟ್ ಎತ್ತನು ಐಟ್ ಕೆಲವು ಲೋಪದೋಷ ಇತ್ತಿನೇನು ಮಾತ್ರ ಒಂಚೂರು ಬರಿಕದಿ ಓಡಾಂಡು ಮೂಜಿ ಆಯ್ಕೆ ಮಲ್ದ ದಯಮಲ್ತದು ಐನು ನಮ್ಮ ಸೋಲು ನೆನ್ನು ಬಡ್ಚಿ ಗೆಂದಿನಕಲು ಎಂಕಲ್ನ ಗೆಲುವೊಂದು ಎನ್ನುಲ ಬಡ್ಚಿ ಅವು ಎಂಕ್ಲಿಗೆ ಮಾತೆರೆಗಳ ಸರಿಸಮಾನವಾದ ನಮ್ಮ ಟಿ ವಿ ಪಟ್ಟದ ಮುಂದೆ ಎನ್ನಲೆ ಕಲಾವಿದರು ಮಾತೆರ್ಲ ಒಂಜೆ ನಮ್ಮ ಮಾತೆರ್ಲ ಒಂಜೆ ಆ ತಂಡ ಈ ತಂಡ ನಮ್ಗೆ ಭೇದಪಡಿಸಿ ನಿರಂತರವಾದ ರಂಗಭೂಮಿಡು ಸಿನಿಮಾ ರಂಗಡು ಈ ಕ್ಷೇತ್ರಡು ಏರ್ ಮಾತ ಬೈದೇರು ಅಕಲ್ ಪೂರ ನಿರಂತರವಾದ ಒಟ್ಟಿಗೂ ಮೆಗ್ಗಿಬಲ ಲೆಕ್ಕ ಕೆಲಸ ಮಲ್ಪಗ ಅವಾಗ ರಂಗಭೂಮಿಲ ಬುಳೆಯುಂಡು ಚಿತ್ರರಂಗಲ ಬುಳೆಯುಂಡು ನೆಟ್ಟು ದಾಲ ಭೇದ ಭಾವ ಎನ್ನೊಚ್ಚಿ ಏರ್ಲ ಬೇಜಾರು ಮಲ್ಪನ ಒಂಜಿ ಪ್ರಮೇಯನೇ ಬೊಡ್ಚಿ ನಂಗೆ ಇನ್ನು ನಮ್ಮನೆ ಕಾರ್ಯಕ್ರಮ ಎನ್ನಲೆ ನೆಟ್ಟು ಪಾರ್ಟಿಸಿಪೇಟ್ ಮಲ್ತಿನಕ್ಕೆ ಎನ್ನ ಉಡಲ್ ನಿಂಜಿನ ಸೊಲ್ಮೇಲೆ ಆಯ್ತಾ ನೋಟ್ಟು ನಮ್ಮ ನಿರೂಪಕರು ಮುಖ್ಯದ ಬಂದುಲೆ ಸುರುಕಾದಿಯಾನು ಎರಡು ಪುನಂಚಿನ ನಿರೂಪಣೆದ ಒಂತೆ ಪ್ರತಿಭೆನು ಗುರ್ತಪತ್ತದು ಐಕೊಂಜಿ ಅವಕಾಶನ ಮಲ್ತುಕೊರ್ನಂಚಿನ ನಮ್ಮ ಟಿ ವಿಗೆ ಐಟ್ಲ ವಿಶೇಷವಾದ ಐತ ನಿರ್ದೇಶಕರಾದ ಪುನಂಚಿನ ಡಾಕ್ಟರ್ ಶಿವಶರಣ ಶೆಟ್ಟಿ ಮೇರೆಗೆ ಯಾನು ಈ ಸಂದರ್ಭಡು ಗೌರವದ ಸೊಲ್ಮೇಲನ್ನು ಸಂದಾಯ ಮಲ್ತಂದ್ರೆ ಅವಕಾಶ ಪನ್ಪಿನವು ಓಲ್ಲ ತಿಕ್ಕು ಆ ಅವಕಾಶ ಒಂಜೆಡ್ದು ಪಿರಂಜೆಕ್ ಬಲ್ಪುನು ಪನ್ಪಿನೇನು ಯಾನು ಇನಿ ಈ ಕಲಾ ತಂಡಡು ಪಾರ್ಟಿಸಿಪೇಟ್ ಮಲ್ತಿನಂಚಿನ ಮಾತ ತಂಡದಕ್ಲೆಗ್ ಈರ್ ಪಂಡಿಲಕ್ಕನೆ ಪನೊಂದುಲೆ ಸರ್ ಕಾಂಪಿಟಿಷನ್ ವಿನ್ನಾಪಿನ ಸೋಪುನ ಒಂಜಿ ಕಡೆಟ್ ಪಂದಾಂಡ ಕಾಂಪಿಟಿಷನ್ ಪಾಲ್ಗೆತ್ತನ್ನ ಕಾಂಪಿಟಿಷನ್ ಪ್ರಸ್ತುತ ಮಲ್ಪುನಚಿನ ಕಾರ್ಯಕ್ರಮ ಬೇತಿರ್ನೋ ಕಣ್ಣಿಗೆ ಬರೋದು ನೆನಕ್ಲಿ ಇತ್ತೇನೆ ಗೊತ್ತಿತ್ತಿಲ್ಲಕನೆ ಈ ರಡ್ಡು ಜನ ಮಾನಾದಿಗೆದ ನಮ್ಮ ಬಿನ್ನೆರ್ ನಕ್ಲು ಅಕಲ್ ಮಲ್ಪುನಂಚಿನ ಸಿನಿಮಾಡು ಮುಲ್ಪಡ್ದು ಪಿಕಪ್ ಮಲ್ತದ ಅವಕಾಶ ಮಲ್ತು ಕೊಡ್ತಾರೆ ಬಂಡ ಬಹುಶಃ ಅವು ಒಂದು ವೇಳೆ ಈ ಪಂತ ನಡತಂದೆ ಪೋತುಂಡ ಆ ಅವಕಾಶನ ತಿಕ್ಕದವನು ಅವೇನು ಎನ್ನುಂಡ ಬಹುಶಃ ಕಲಾ ತಂಡಡು ಪಾರ್ಟಿಸಿಪೇಟ್ ಮಲ್ತಿನ ಮಾತ ಕಲಾವಿದರಿಗೆ ಒಂದು ಬಾರಿ ಮಲ್ಲ ಒಂಜಿ ಅವಕಾಶ ಪಂಡನೇನು ಎನ್ನಲೇ ಬಂದು ಯಾನು ನ್ಯಾಷನಲ್ ಲೆವೆಲ್ದ ರಿಯಾಲಿಟಿ ಶೋನು ಅಟೆಂಡ್ ಮಲ್ತಿನ ಅಂಚಿನ ಒಂಜಿ ಕಲಾವಿದೆ ಅದು ಪಂಡ್ರ ಬೈಕೊಂದುಲೆ ಖಂಡಿತವಾದ್ಲ ಯಾನು ಒಂಜಿ ಪಾತ್ರ ಪಡೆದ ಮುಖ್ಯವಾದ ಬಂಡ ನಮ್ಮ ಟಿ ವಿದ ಈ ಪ್ರಯತ್ನ ಒಂದು ಇಲ್ಲಗ ಮುಟ್ಟುದುಂಡು ಇಂಚಿನ ಒಂಜಿ ಕಾರ್ಯಕ್ರಮ ನನಾತ್ ಖಂಡಿತವಾದ್ಲ ಬೇಡಿಕೆ ಬರ್ಪುಂಡು ಈ ಒಂದು ನಾಟಕ ಬಲೆ ಬುಲಿಪಾಲೆ ಪನ್ಪಿನಿಂಚಿನ ಈ ಪ್ರಬುದ್ಧತೆದ ಕಾರ್ಯಕ್ರಮನು ನಮ್ಮ ಟಿ ವಿ ನನಲ ದುಂಬು ಕನ್ನಡ ಪನ್ಪಿನಿಂಚಿನ ಒಂಜಿ ವಿನಂತಿದೊಟ್ಟಿಗೆ ಪಿರಪ್ಪ ಅವಕಾಶಗೂ ಸೊಲ್ಮೇಲೆ ಸಂದಾಯ ಮಂತಂದ್ರೆ ಸೀದಾ ಇನಾಮ್ ಪಟ್ಟುನಂಚಿ ಬರ್ಪ ಮೂಜನೆ ಇನಾಮು ಈ ಕಡೀರ ಒಂದು ನಾಟಕ ಬಲೆ ಬುಲಿಪಾಲೆದ ಪಂಥದ ಮೂಜನೆ ಇನಾಮ್ ಪೋತುಂಡು ಸ್ಪರ್ಶ ಕಲಾವಿದೇರ್ ಸುರತ್ಕಲ್ ಈ ಒಂಜಿ ನಾಮನು ಅಂತಾರಾಷ್ಟ್ರೀಯ ಜಾದುಗಾರರು ಕುದ್ರೋಳಿ ಗಣೇಶ್ ಕೊರಡು ಬಂದಿಕ್ಕೆ ಅನ್ನೋದಿಲ್ಲ ಮೂಜನೆ ಇನಾಮದ ಒಟ್ಟಿಗೂ 1,00,000 ಪಂಡ 50,000 ಪನವುಲ ಹಾಕಲೆ ತಿಕ್ಕೊಂದುಂಡು ಎದುರುಡು ದಿಲಿಪುಂಡು ಮೋನೆ ಉಡಲೆಡಿ ಗುಮುಲುಂಡು ಬೇನೆ ಎದುರು ಈ ಒಂಜಿ ಎಸಲು ಒಂಜೆತ್ತ ಒಂದು ನಾಟಕ ಬಲೆ ಬುಲಿಪಾಲೆ ಈ ಪಂಥದ
ರಡ್ಡನೇ ಇನಾಮು ಎರೆಗ್ ಬಂದು 2 ಜನ ತೀರ್ಪುಗಾರರು ಕೊಡ್ತೀನಿ ಚಿತ್ತಿನ ಪುದರ್ ಕಲಾಶ್ರೀ ಭದ್ರ. ಈ ಒಂಜಿ ನಾಮನು ವಿಜಯಣ್ಣ ಕೊರಡು ಬಂದಕ್ಕೆ ಏನೊಂದಲ್ಲ ಆಯ್ತಾ. ಒಟ್ಟಿಗೂ 1 ಲಕ್ಷ ರೂಪಾಯಿ ಆ ಕೂಟದ ಕೆಲೆಗೆ ತಿಕ್ಕೊಂಡು ಎದುರುಡು ತಿಳಿಪುಂಡು ಮೋನೆ ಉಡಲೆಡಿ ಗುಮುಲುಂಡು ಬೇನೆ ಎದುರುಡು ತಿಳಿಪುಂಡು ಮೋನೆ ಉಡಲೆಡಿ ಗುಮುಲು ವಿಜಯಣ್ಣ ಈ ನಾಮನು ಕೊರಡು ಬೀಸ ದಿನ ಕುಂಜಿ ಏಸ ಹುಟ್ಟು ಸಾವುದ ನಡುಟು ದೇವೇರಿ ಗುಪ್ಪುನ ಒಂದು ನಾಟಕ ಒಂದು ನಾಟಕ ಒಂದು ನಾಟಕ ಒಂದು ನಾಟಕ. ಅದಕ್ಕೆ ದಂಕದ ಪರ್ದೆ ದಿರ್ಪುನಗ ವಿಧಿತ ಅದಕ್ಕೆ ದಂಕದ ಪರ್ದೆ ದಿರ್ಪುನಗ ವಿಧಿತ ಬಿರೆಲೆಡಿನಲ್ಲಿ ಪುಗುಂಬೆಲು. ಕಲಾಶ್ರೀ ಬೆದ್ರ ಮಕ್ಕಳಿಗೆ 1 ಲಕ್ಷ ರೂಪಾಯಿ ತಿಕ್ಕೊಂಡು ಇತ್ತ ಪ್ರಶ್ನೆ ಪುನು ಈ ಸರ್ತಿದ ಈ ಕಡಿರ ಎಸಲು ಕಡಿರ ಯಜ್ಞದ ಒಂದು ನಾಟಕ ಬಲೆ ಬುಲಿಪಾಲೆದ ಪಂಥದ ಕಡೀರ್ದ ಇನಾಮು ಸುರುತ್ತ ಇನಾಮು ಪಂಡ 2 ಲಕ್ಷ ರೂಪಾಯಿ ಏರ್ನ ಮಟ್ಟೆಲ್ಗೆ ಎತ್ತುಣು ಒಂದು ಐಕೆ ಉತ್ತರ ತೀರ್ಪುಗಾರರು ಕೊಡ್ದಾತ ನಿಖಲ ದೃಷ್ಟಿ ಡೇರು ತುಳುವಾಲ ರಂಗಮಿಲನ. ಈ ಒಂಜಿ ನಮನು ತೇಲಿಕದ ಬಳ್ಳಿ ಲಯನ್ ದೇವದಾಸ್ ಕಾಪಿ ಕಾಟ್ರು ಕೊರಡು ಬಂದಕ್ಕೇನೊಂದಲ್ಲ. ಎದುರುಡು ತಿಳಿಪುಂಡು ಮೋನೆ ಉಡಲೆಡಿ ಗುಮುಲುಂಡು ಬೇನೆ ಎದುರುಡು ತಿಳಿಪುಂಡು ಮೋನೆ ಉಡಲೆಡಿ ಗುಮುಲುಂಡು ಬೇನೆ ಬದುಕಿದ ಬೀಸ ದಿನ ಕುಂಜಿ ಏಸ ಹುಟ್ಟು ಸಾವುದ ನಡುಟು ದೇವೇರಿ. ಮಲ್ಲ ಒಂಜಿ ತಾಟಿ ಕೊಡಾರ ಬರಡೆ 2 ಲಕ್ಷ ರೂಪಾಯಿ. ಆ 2 ಲಕ್ಷ ಚಾದ ಇಡೀ ಲೋಕಡೋರ್ ಬಡಿ ತನ್ಕುಲ ಚಾತುರ್ಪುನ ಮೆರೆಪಾದು ಪುಗಾರ್ ತೆಂದ ತಂದಿನ ಚಿತ್ರ ಕೂಟ ತುಳುವಾಲ ರಂಗಮಿಲನ. ಈ ಸರ್ತಿದ ಸುರುತ್ತ ಇನಾಮು 2 ಲಕ್ಷ ರೂಪಾಯಿನಿಗೆ ಎಂದಿದ್ದೀರಿ, ಅಭಿನಂದನೆ. ಅದಕ್ಕೆ ದಂಕದ ಪರ್ದೆ ದಿರ್ಪುನಗ ವಿಧಿತ ಬಿರೆಲೆಡಿನಲ್ಲಿ ಪುಗುಂಬೆಲು ಅದಕ್ಕೆ ದಂಕದ ಪರ್ದೆ ದಿರ್ಪುನಗ ವಿಧಿತ ಬಿರೆಲೆಡಿನಲ್ಲಿ ಪುಗುಂಬೆಲು ಕುರ್ತ ಸಂಬಂಧುಡು ಸಾರ ಜನಗುಲು ಒರುನು ಪಗಪುವೆ ಪೊರ್ಲುಡು ಸುರುವಾದು ಪೊರ್ಲುಡು ಮುಗಿತಲೆನು ತುಯಿನಂಚಿನ ಈ ಒಂಜಿ ಪಂತೊಡು ಇನಾಮುನು ಗೆಂದಿನಂಚಿನ ಕಲಾ ತಂಡದಕ್ಲೆಗ್ ಪಿರಪ್ಪ ನಿಕಲ ಮಾತರ್ಲ ಪರವಾದ ಮೋಕೆದ ಅಭಿನಂದನೆಯನ್ನು ಸಂದಾಯ ಮಲ್ತಂದುಲ್ಲ. ನಮ್ಮ ಟಿವಿದ ಪ್ರಯತ್ನ ಇನಿ ನಿಖಲ್ ಕೊರ್ನಂಚಿನ ಮೋಕೆಡು ಇಲ್ಲ ಇಲ್ಲಡ್ ಮುಟ್ಟದಂಡು ನಮ್ಮ ಊರುಡಪ್ಪನಂಚಿನ ಒಂಜಾತು ಕಲಾ ತಂಡಲು ಸುರುತ ಎಸಲಡು ಐತೆ ಅರ್ಥದಾದ ಪಂಡ ಈ ಕಾರ್ಯಕ್ರಮ ಒಂದು ನಾಟಕ ಬಲೆ ಬುಲಿ ಪಾಲೆ ಪನ್ಪಿನಿಚಿನ ಈ ಕಾರ್ಯಕ್ರಮ ಇಡೆಗೆ ಮುಕ್ತಾಯಪಿನತ್ತು ಮುಕ್ತಾಯತಿನಿ ಸುರುತ ಎಸಲು ಮಾತ್ರ ನನಾತು ಎಸಲಲು ಬರ್ಪುಂಡು ಬರ್ರೆ ಬೋಡಾದು ಅಗತ್ಯ ಪುನದಾದ ಪಂಡ ನಮ್ಮ ಊರುಡು ಈತೆ ತಂಡಲು ಪುನತ್ತು ನನಾತು ತಂಡಲು ಕಾರ್ಯಕ್ರಮನು ಪ್ರಬುದ್ಧತೆಡು ತಯಾರು ಮಲ್ಪುನಿಂಚಿನ ಕಲಾ ತಂಡಲು ಇತ್ತನೆ ಸಿದ್ಧವಾದ ಪ್ಲೇಂದು ಪಂಡದು ಪಿರಪ್ಪ ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ ನಮ್ಮ ಟಿವಿ ಸಮರ್ಪಣೆ ಮಲ್ತಿನಂಚಿನ ಈ ಕಾರ್ಯಕ್ರಮನು ಮೋಕೆಡುತ್ತುವಿನಂಚಿನ ಸರ್ವ ವೀಕ್ಷಕ ಬಂಧುಲೆಗ್ ಸೊಲ್ಮೇಲೆ ಸಂದಾಯ ಮಲ್ತಂದು ಈ ಮುಗಿತಲನು ಮುಗಿತಂದುಲ್ಲ ಪಿರಪ್ಪ ನಿಕ್ಲೆಗ್ ಮಾತರೆಗ್ಲ ಸೊಲ್ಮೇಲು ಸೊಲ್ಮೇಲು ಸೋಲ್ಮೇಲು.
ಉಡಲಿಡಿ ಗುಮುಲುಂಡು ಬೇನೆ ಬದುಕಿದ ಬೀಸ ದಿನ ಕುಂಜಿಯೇಸ ಹುಟ್ಟು ಸಾವುದ ನಡುಟು ದೇವೇರಿ ಗುಪ್ಪುನ ಒಂದು ನಾಟಕ ಒಂದು ನಾಟಕ ಒಂದು ನಾಟಕ ಒಂದು ನಾಟಕ. ಬದುಕಿದಂಕದ ಪರ್ದೆದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗುಂಬೆಲು ಬದುಕಿದಂಕದ ಪರ್ದೆದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು